ಮುಂದುಲಾಗೆ ತಲೆ ಮುಲ್ಲ ಉಂಟು ಪಾರ್ಲೇಜ್. ಗುರ್ಕೇರಿ ಏತ್ ಗಂಟೆ ಏತ್ ಗಂಟೆ ಮಟ್ಟ ಡ್ಯೂಟಿ? ಎಂಕೆ ಎಂಕ ಕಾಂಡ ಆಜಿ ಗಂಟೆ ಮಟ್ಟ ಬಂತೀರಿ ಕುಡರಿ ಬರ್ಪಿನ ಬೈ ಜಿತ್ತೆ ಬತ್ತಿನಾತಿ. ಹಲೋ. ಗೊಬ್ಬರ ಬರ್ಪುಜಿ ಮಾರೆ, ಬಾಲೆ ಮಾರೆ. ಬಾದ ಗೊತ್ತಾತು, ಬಿಡ್ಲಿ, ತಿನ್ಕ ಬಲೆ. ಎಂಕ್ಲಂಜಿ ಚಾ ಬರ್ರೆ ವೈದ ಎಂಕ್ಲ ಹನ್ನೆರನ ಆಫೀಸ್ ನೆಕ್ ಕ್ಯಾಂಟೀನ್ಗೆ ಆಫೀಸಿಗೆ ತಿಂಗ್ ಚಾ ಪರ್ಪ. ಕಾಂಡೆ ಕಾಂಡೆ ಬಡ ಆತನ್ರಿ ಮೇಫು ಸರಿ ಮಸ್ತ್ ಬಡ ಆತನಿಗೆ ಪಾಪ. ರಾತ್ರಿ ಉಣ್ಪುಜಿ ಮಾರೆ. ಅಲ್ಲ ಅಲ್ಲ, ಪಾಪ ಅಂಚೆ ಮಾತ ಮಂಪರವಲ್ಲಿ ಯಾಪಲ್ಲ ಗೊತ್ತಾನತೆ. ತಿನ್ನೋಡು ಬೆನೋಡು ತಿನ್ನೋಡು ಗಂಟೆ ಗಂಟೆ ದೀಪನತ್ತು ಪಕ್ಕದ. ಸ್ವಲ್ಪ ಬೆನ್ಪಿನ ಮಾತ್ರ ತಿನ್ ತಿನ್ರೆ ದಾಲ ಇಜ್ಜಿ. ಸೀದಾ ಬಾಬು ಇಲ್ಲಾಗೆ ಇಲ್ಲ. ಟೀ ಪಾಟ್ ಎಂಕ್ಲ ಇಲ್ಲದ ಕೈತಲೆ ಒಂಜಿ ರೆಸ್ಟೋರೆಂಟ್ ಟೀ ಪಾಟ್ ಎಲ್ಯ ಮಟ್ಟದ ಶೋಕ ಆಪುಂಡು. ಬಲೆ ಇಡೆ ದುಬೈ ಇತ್ತು ನಕ್ಲು ಎಂಕ್ಲು ತಿನ್ಪ ಇಕ್ಲೆ ಬೊಕ ತಿಕ್ಪ. ಅಲ್ಲ ಜನಿ ತಿನ್ಬುಂದುಲಾಗೆ ಏನು ಚಾ ಬರ್ತಾಂಡು. ರಡ್ಡು ಸಮೋಸ ಬಾಕಿ ಉಂಡು. ಅವು ಜಾನುಂಡ ಪುದರ್. ಮೇಪು ಸೇರಿಗೆ. ಅವು ಜಾನುಂಡ ಪುದರ್. ಓ ರಡ್ಡು ಸಮೋಸ ಯಾವ ಆಯ್ ಬೊಕ್ಕ ಎಂಕ್ಲಿಂದು ಭೂತ ಗ್ರೀಪತ ಅಂಚೆ ಮೇಪು ಬೇಗ ಜಾನು ಗ್ರೀಪುನಿ. ಏನು ಓರಿಂಡಲ ತಿನ್ಪೆ. ತಿನ್ಬೇದೆ ದಾದಲ ಆಪುಂಡು ಜಪ್ಪುಂಡು. ಇಲ್ಲಡು ಮಲ್ತಿನ ಒಣಸು ವೇಸ್ಟ್ ಆಪುಂಡು ಬಂದಿಜ್ಜಿ. ಇಜ್ಜಿ, ಇನ್ ಜಾನು ಕೊರ್ನಾಂಡು. ಒಂಜ್ ಜನ ಉಪ್ಪುಂಡು ಕೊರೊಲಿ ಧರ್ಮಗ್. ಅಯ್ಯೋ ದೇವ, ಓಡೆ ಪೋಂಡಲ ಒಂಜಿ ಪಾರ್ಲೇಜಿ ಬಿಸ್ಕಿಟ್ ಒಂಜಿ ಉಪ್ಪುಂಡು ತಲೆ ಮುಲ್ಲ ಉಂಡು. ಪಾರ್ಲೇಜಿ ಬಾರಿ ಎಡ್ಡೆ ರೆಸ್ಟೋರೆಂಟ್. ಮೇರೆ ವರ್ಷಗಾರ ಆತು ತಿಂಗಳು ದಿನಕ್ಕೊರ ಗಾಡಿ ಕನಪೇರು ತುಲೆ. ಚಿನ್ನ ಪಾಶ್ ಜನ ಮಾರೆ. ಓ ಮಾರೆ, ಗಾಡಿನ ಸೇವತಾ. ನನ್ನ ಅಪ್ಪು ಶೆಟ್ಟಿನ ಪಿಕ್ ಮಂಪರಂಡು, ಜಾನು ಶೆಟ್ಟಿನ ಪಿಕ್ ಮಂಪರಂಡು. ಪಿದಾಡ್ಗ. ಸೈಡ್ ಲಾಂಬಿಡು ಪೂರ ಪತ್ತದಿ. ಗೊಬ್ಬರ ಪೋದು ಅಲ್ಪ ಒಂಜಿ ಜವಾನರ್ನ ಕುಸಾಲ್ ತೂಕ ಐದು ಪಕ್ಕ ನಮ್ಮ ನಿತಿನ್ ಬಾಯಿ ನೀ ಉರು ಪೋಂದುಲೇರು ಅರೆಗೊಂಜಿ ವಚಿದ ಕೊರ್ರಂಡು. ಪೂಜಿದ ಕೊರ್ರಂಡು. ಮೇಪು ಸರ್ ಬರ್ತಾರ ಏತ ದನಿನ ವಚಿದ ಕೊರ್ರ ಬರ್ಬುಜಲ್ಲ. ಯಾನೆ ಬೋಪ ಯಾನೆ ಇನ್ನು ವಚಿದ ಕೊರ್ರಾರೇನು. ಒಕ್ಕ ಒಂಜಿ ಎಡ್ಡೆಡ್ ಪೋದು ಬರಡಾರು ಬೊಕ್ಕ ನಮ್ಮ ಮೀಟ್ ಹಾಕ ಪಿರ ಆಯ್ತು. ಗೂರ್ಕೆರ್ ಹಾಕ್ಲೆ ತಿರ್ಗಿ ಊರುಡು ಒಂಜಿ ಕೋಲ್ ಬತ್ತೊಂದು ತಿರ್ಗೊಂದಿಲ್ಲೆ ಮೂಲ ಪುಂಡಿ ಬೇನ ದಾದ ಅವಸ್ಥೆ ಪುಂಡಿಯ ನಿನ್ನ. ದಾದ ಬಿಲ್ಡಿಂಗ್ ದಲ್ಲ ಬೋಪೇರಾರು. ಎಂಕ್ಲೆ ಗೂರ್ಕೆ. ಗುರ್ಕೇರಿ ಏತ್ ಗಂಟೆ ಏತ್ ಗಂಟೆ ಮಟ್ಟ ಡ್ಯೂಟಿ? ಎಂಕೆ ಎಂಕ ಕಾಂಡ ಆಜಿ ಗಂಟೆ ಮಟ್ಟ ಬಂತೀರಿ ಕುಡರಿ ಬರ್ಪಿನ ಬೈ ಜಿತ್ತೆ ಬತ್ತಿನಾತಿ. ಮೇನಾ. ಇಲ್ಲ ಚಾವಡ. ಅಂಗ್ಲಿ ಯಾವದಿಯ ಒಂದೆರಡು ಸಮೋಸ ನಿಕ್. ದಿನೋಲ ಸಮೋಸ ಬರ್ಪಿನ. ನಿಕ್ಕೋಸ್ಕರನೇ ಕಂತೀನಿ ಅದೇ. ಅದಕ್ಕೋಸ್ಕರನೇ. ಗೂರ್ಕೆ ಕೊಡೆ ಬೇಲೆ ಮುಂದೆ ತಿಂಡಿ ಜೀವನ. ಅವು ದಕ್ಕನ ಇಟ್ಟಿತ್ತ. ಹಾಲ ಬಿಡಿ ಬರ್ನ. ದಕ್ಕನ ಯಾಂದಾಲ ಪಂಡಿ ಜಾವ. ಯಾನ್ ಬಂದಿದೆ ಬೊಕ್ಕ ವೀಡಿಯೋ ತೂಲ ಈಗ. ಬೊಕ್ಕಂಜಿ ವಿಡಿಯೋ ಉಂಡ ವ್ಲಾಗ್. ಅವಳು ಬಂದು ಬಾರ್ದು ಅಕ್ಕನಿಗೆ. ಚಾಯ್ ಬತ್ತಂಡು. ಹಲೋ ಹಲೋ ದಾದೆ ಭಾಯ್ ಆರು ಗೂರ್ಕೆನ ಬೇಲೆ ಇರು ಚಾಯ್ತ ಬೇಲೆ ದಾದಾ ಅವಸ್ಥೆ ಹೇಳು ಬಾಯ್. ಅಂಕಣದಲ್ಲಿ ಈಗ ಖಾಲಿ ಫುಟ್ಪಾತ್ನಲ್ಲಿ ಈಗ ಅಂಕಣದಲ್ಲಿ. ಓ ಇದು ಇದೆ ನಮ್ಮ ಮತ್ತೊಂದು ಮುಖ. ಚಾಮರಿಯರೇ ಎಡ್ಡಂಡೆ ಅಲ್ಲ ಈ ಜನ ಓಡಿ ಸತ್ತು ಹೋತು ಒಳ್ಳೆ. ಅಲ್ಲ ಮನಿಕ್. ಹಲೋ, ಗುಡ್ ಮಾರ್ನಿಂಗ್. ಕಾಫಿ ಬರ್ಪಾನ. ഞാൻ പറയാ ಫೊಯ್ ಫೊಯ್ ಫೊಯ್. ಅಯ್ಯೋ, ಅವಲ್ದಿಕ್ಕಗ. ಹದಿಹರೆಯದ್ದು ದಾಂಡಿಗ. ಅವಲ್ದಿಕ್ಕಗ. ಅಲ್ದಿಗ. ಓ ಡೋರ್ ಬೋರ್ದಿಚ್ಚಿ. ಓ ಡೋರ್ ಬೂಟಿಜಿಗೆ. ಬಡ ಬೈ ಆಟ. ಅಂದೇ ಒಂದು ಒಂದು ಆಟ ಹೋಯ್ತು. ಅಣ್ಣ ನೀರ್ನನಿ ಬ್ಲಾಗರ್ನ. ಅದು ಡೋರ್ ಸರಿಜಿ ಮಾನ್ ಸಾವು. ಇಜ್ಜಿ ಅವಲ್ಲ. ಅವತ್ತೊಂದು ಬಿರ. ಅಲ್ಲ. ಅಲ್ಲ, ಕಾರ್ತಿಕ್ ಶೆಟ್ಟಿ. ಅಲ್ಲ ಅಭಿ. ಆದಿತ್ಯರರ್. ಮೆಲ್ಲ ಮೆಲ್ಲ ಬುಡಪುಲಿ ಮಲ್ಲ. ಹಾ ಸಮಾನ. ಅವಲತ್ತಿಗೆ. ಡಿಕ್ಕಿ ಬಿಡುದು ಜಾಸ್ತಿ. ಇತ್ತನಕ್ಲೆ ಮಾತ್ರ ಬಂದೇರು ಇತ್ತು ಲಾಸ್ಟ್. ಇಜ್ಜಿ ಇತ್ತಂದು ಓಪನ್ ಉಂಟು ಗೊತ್ತಾಗ್ತದೆ, ಇಂದು ಡೋರ್ ಓಪನ್ ಉಂಟು. ಈಶ್ವರ. ಡಿಕ್ಕಿ ಅದ. ಹಾಂ. ಇಂಚಿನ. ಒಂಚೇನೆ ಹೊರ ಆಪುಂಡು. ಹೊರಾಣೆ ಮಲ್ಲ ಗಾಡಿ ದಿಕ್ಕಿನದ. ನೆಂಜ ಮಾಡಿ. ಅತ್ಯ ಒಂದ್ಯಾ ಈಚೆ ಓಕೆ. ಬಂದೆ. ಎದುರು ದುಲ್ಲಲ್. ಹೌದು ಇಪ್ಪೆ. ಅಲ್ಲಿ ಎದುರು. ಡ್ರೈವ್ ಮಾಡ್ತಂದಿದ್ದೆ. ದೇಗಿ. ಮಾರ ಸತ್ಯ ಟೀಚರ್ಡ. ದೇಗಿ. ಕಂಪ್ಲೇಂಟ್ ಮಾಡ್ತೀನಿ. ಬೊಕ್ಕ ಏನ ಒಂದು ಪುರ ಹಾಕು ಮಾರ. ಏ ಅಣ್ಣ. ಅಂಜಿ ಏರ ನಾಲ್ಕು. ಅಣ್ಣ, ಜೋಡ್ ಹಾಕ್ಲಿ ಸೈಲನ್ನ ಅವತ್ತ ಖುಷಿ. ಹಾ? ಮಂಗನೆ ಅದ ಗಾಡಿ ಎಲ್ಲ ಇಂಚ ರೆಡಿ ಒಕ್ಕಡಿ ಈನಿಗೆ ಅಲ್ಲ ಬೋರ್ಡ್ ಸೀದಾ ಇರಲ್ಲ. ಏ ದೇಗ್ ದೂರ ದೂರ ಹೋಗಿ. ಒಕ್ಕಡಿ ಏನೇ ಕೊಂದು ಪುರ ನೆಕ್ಕೆ ಬಾತದ ಏನ. ಜಂಬಡಾಲಿ ಮೇಪು ಸಾಯಂ ಜಂಬಡಾಲಿ. ಅದು ಗ್ಯಾರಂಟಿ ಉಂಟ. ಇನಿ ಬನ್ನಿ ಇನಿ ಹೋಯಿ. ನಾನು ದುಂಬು ಬನ್ನಿ. ಜಾನು ಲಪ್ಪುಲ ಬತ್ತುಂಡ. ಹಾ. ಖರ್ಚು ಭಯಂಕರ ಜಾಸ್ತಿ. ಅಂದಿ ಸಮೋಸ ಪತ್ ಪತ್ತು ಓಡು. ಪತ್ತು, ಇಂಬೆ ಪತ್ತು ಆಗಿರೋದು. ಆಗಿರೋದು. ಖಾಲಿ ಸಮೋಸನ? ಸಮೋಸನೆ ಮೋರಣಿ ತಿಂದು ತಿಂದು ಬೊಕ ಒರಿದು ಅವ್ರು ಸೀಟ್ ದಾಟಿ ಹೋತು ನೀವು. ಬೇರೆ 4 ದಿನ ಬಿಟ್ಟು ನನಗೆ ವಾಸನೆ ಬಂದುಂಡು. ಈ ಘಟ್ಟದಾರ ಮೋಣಿ ಬಂಡೇರಿ ಪಿಲಿಪಿಂದಾರ. ಒಂದು ಗಟ್ಟಡಿ ಏನೋ ತಿರ್ತು ಒಯ್ದಿನಿ ಕರ್ಮ ಗುಡ್ಡೆ. ನೇಪಾಳಿ ನೇಪಾಳಿ. ನೇಪಾಳಿಯಾ? ಏರ್ ಬನ್ನಿ. ಅಲ್ಲೇ ಕೈ ಕೈ ಉಂಡು ಕಣ್ಣು. ನಾನು ಹೋಯ್ತಾ ಇದ್ದೀನಿ ಅದು ಅಲ್ಲಿ ತಿರ್ದಿ ನೇಪಾಳಿ ನಾನು ಪೋತೀನಿ ಮಾತ್ರ ಅಡಿ ಅಲ್ಲಿ ಇತ್ತೆ ಅಲ್ಲ. ಅಲ್ಲಿ ಮತ್ತೆ ನೈಕಾಯ ಬೊಕ್ಕ ಅಂತೀನಿ. ನಕ್ಷತ್ರ ಸರಿ ಶೈಲು ಅಣ್ಣನಲ್ಲ ಕಾರ್ತಿಕ್ಲ. ಎಂಕುಲು ಅಂಚಿನಿ. ಗಂಟಂದು ಎಗೇನ್ಸ್ಟ್ ಅದೇ ಎಂದು ಪುಚ್ಚ ಎಲಿಯನ. ಆ ವೈಟ್ ಮನ್ ಪೂರ ಇಡ್ಲ ಅಂಚ. ಆ ಮೆಸ್ಸಿಗೆ ಯಾನ್ ನೋಡ ಅಂಚ. ಓ ಮೆಸ್ಸಿ. ಕಲ್ವಂದು ನನಗೆ ಎಂಚ ಇಷ್ಟನ ಎಂಚ ನಾನು ಅಂಚೆನೆ. ಕಲ್ಲು ಇತ್ತು ಇದನ್ನ ಕಲ್ಲು. ಪೊಲೀಸ್. ಆ ಪೊಲೀಸ್. ಏನ ಮಂಡನೆ? ಏನ ಮಂಡ ಏ ದೀಕ್ಷಾ ಕಟ್ ಮಾಡ್ಕೊಡ್ಚಿ. ಹಾ ಅಚ್ಚಾ ಓಕೆ ಹಾ ಬೀಜ ಬಣ್ಣ. ಹಿಂಗ ಶೈಲನೆ ದಾದ ಬಂದ್ಪೇರಂಚ, ಶೈಲನ್ ದಾದ ಬಂದ್ಪೇರಂಚ. ಕೋಡೆ ರಾತ್ರಿ ಬಂದಾಗ ಪಾತಿರ್ದಿರು ಮಾರೆ ಇಂತಕೇನು ಯಾಂಕ್ ಕೊಡೆ ಪಾತಿರ್ದಾರೆ ಏನೋ. ವಾಯ್ ಪಾತೆ ನತ್ತು ಜಾನು ಪಾತೆ ಬಾತೆ. ಜಾನುಕಿ ಹಿಂದಿರಂದು ಆಕಸ್ಮಿಕ ಆಗಿ. ಆಕಸ್ಮಿಕ. ಆಕಸ್ಮಿಕ ದಾದಂತಿನ. ಇರಲ್ಲ ಬಂತೇರು. ಜಾನ್ ಪಾತಿರ್. ಅನಾಮಿಕ ಅನಾಮಿಕ. ಇನ್ನ ಗೊತ್ತುಂಡ ಒಮ್ಮೆ ಶೈಲು ಅಲ್ಲಿ ಕೂತೊಂದು ಪೋಯ್ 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 ಜಪ್ಲೆ ಜಪ್ಲೆ ಮುಲ್ ಬತ್ತನೆ ಜಪ್ಲೆ ಜಪ್ಲೆ ಬಂದೆ ಓಕೆ ನಾ ನಿಮ್ ಜಾನ್ ಬತ್ತ ಈಗ ಮರ ಒಂದು ಒಂಡೆ ಆಕಸ್ಮಿಕ ಮರ. ಆಕಸ್ಮಿಕ ಅನಾಮಿಕ. ಆಕಸ್ಮಿಕ. ಆಕಸ್ಮಿಕ ಅದು ಬೈತೀನಿ ನಂಚ. ಅಂದ ಮಾರೆ ಜಪ್ಪುಲೆ ಜಪ್ಪುಲೆ ಊರ ಒಲ್ತು ಬತ್ತರು. ಜಪ್ಪುಲೆ ಯಾರನ್ ಬಸ್ ಜಪ್ಪಡ ಯಾರ ಅನ್ಕೊಳ್ಳಿ. ಈ ಮಲ್ಲ ಪಂಡತ್ತ ಎಂಕಲ ನಕ್ಷತ್ರ ಸರಿ. ಚಿತ್ತ ಬಯ್ಯ ದೊಂಕರ ತುಲತ್ತೆ. ದೊಂಕೆದ ಕೊಡತ್ತಾಂಡಿ ಆರ್ನಟ್ಟಿಗೆ. ಅಂದೆ ಫುಲ್ ಫುಲ್. ಇಂಟರ್ನ್ಯಾಷನಲ್ ಸಿಟಿ ಫುಲ್ಲು ಅರ್ಬಿ ಪಟ್ಟಣಗಳು ಪೂರ ಬರ್ಪೇರಿತ್ತು ಮ್ಯಾಚ್ ಒಮ್ಮೆ ಸಪೋರ್ಟರ್ಸ್ ಅರ್ಬಿ ನಗುಲ್ ಪಟ್ಟಣಗಳು ಬರ ಅಂದ ರೊನಾಲ್ಡೋ ಲೈಟ್ ಡೊಂಕುನಿ ಬಾಲ್ ಡೊಂಕುನಿ ಬಾಲ್ ಅತ್ತಾರ ಈಗ ಇರ್ ಕೋಟ್ ಬಾಡ ಎಂಕ್ಲೆ ಗೊತ್ತ ಅನ್ನ ಗೋಲ್ ಮ್ಯಾಚ್. ನಮ್ಮ ಊರ್ದ ನಮ್ಮ ನೀರ್ದ ಬೆಸ್ಟ್ ಪ್ಲೇಯರ್ ಅನ್ನೇ ನಿತಿನ್ ಅನ್ನೇ. ಗೊತ್ತಾ ಗೊತ್ತಾ? ಆನ ಒಂಜಿ ಬ್ಯಾಂಡ್ ಮಿತ್ತೆ ಪುಣ್ಯ ಉಂಡಲ್ಲ ಅಲ್ಲೇ ದುಬೈ ಮಾತ ನಮ್ಮನೆ ಆಡುತ್ತೆ. ಆಮೇಲೆ ಈಮೇಲೆ ಹೋಯ್ತಂದು ಬರಡು. ನಮ್ಮ ಪ್ರೀತಿದ ಅಣ್ಣರು ಕಿಶೋರ್ ಅನ್ನೆ ಮಾರು ಇನ್ನೊಂದು ಮಾರ ನಿಕ್ಲಿ ಜಿಗ್ಗಡು. ಒಟ್ಟಿಗೆ ಗೊಬ್ಬರ ಫೇಮಸ್ ಅದೇ. ಫೇಮಸ್ ಆಯ್ತು ಇಂಕ್ಲಿ ಅಷ್ಕಲಿಲ್ಲ. ಭಯಂಕರ ಚೊರೆ ಬಟ್ ಅಂದ್ ದಾದಾ ಟಾಸಿನ ಪತ್ತೊಂಜಿ ಪ್ಲೇಯರ್ ಟೀಮ್ ಅವು ಕ್ರಿಕೆಟ್ ಕ್ರಿಕೆಟ್ ಪತ್ತೊಂದು ಜನ ಬಿಡ್ತೀನಿ. ಸಾರಿ, ಪತ್ತೆರಡನೇ ಪ್ಲೇಯರ್ ಟೀಮ್. ಬ್ಯಾಟಿಂಗ್ ಬಲ್ಗ. ನಾವೊಂದು ಸ್ವಾಮಿ ದೇವರೇ, ಈ ಸರ್ತಿ ಮಣ್ಣು ಮುಕ್ಕುದು ಬೋರ್ಡ್. ನೀವು ಪ್ರತಿ ವರ್ಷ ಡೈಲಾಗ್. ಅಜ್ಜಿ ಬೈ ದಾದ ಅನ್ಬಾರ್ದು. ಕಡಮಣ್ಣು ಮುಕ್ಕಡ. ಅದು ಎಂಕ್ಲು ಮುಕ್ಕ ನಿಕಾಯ್ ಆರ್ ಸಿ ದಾಗ್ಲೇನೆ ಮುಕ್ಕವನೆ. ನಿಕ್ಲು ಮುಕ್ಕಾದ ಪೋಪರ್ ಹೊರತುಲ್ಲ. ಚೆನ್ನೈದ ಪ್ಲೇಯರ್ ನೊಟ್ಟಿಗೆ ಆರ್ ಸಿ ಬಿದ ಪ್ಲೇಯರ್ ಅಲ್ಲೇರು ಆ ಜನ. ನಿಗನ ಅದೃಷ್ಟ, ನಿಗನ ಅದೃಷ್ಟ. ಕರ್ಮ ಅದೃಷ್ಟ. ಹೋಗ. ಭಾಷೆ ಘಟನೆ. ನಿಗನ ಅದೃಷ್ಟ ಪೂರ. ಮಲ್ಲ ಮೇ ನಿಗನ ದುರಾದೃಷ್ಟ, ನಿಕುಲು ದುಷ್ಟರು ನಿಕುಲು ಅದೃಷ್ಟ ನಿಕುಲ್ ಮಾಲ್ದಿನ. ನಿನ್ನಡಿ ಉಪ್ಪುನ ನಿಕುಲ್ ಮೂಸರಿ ಕಪ್ಪು ದೇರ್ದಿನ ಕುಲು, ನಿಕುಲ್ ವರಲ ಕಪ್ಪು ದೇರ್ದಿನ ಕುಲು. ನಿಕ್ಲು 2 ವರ್ಷ ಬ್ಯಾನ್ ಆತ್ ನಕ್ಲು ಅವು ಗೊತ್ತು. ಬ್ಯಾನ್ ಎಂಗುಲ್ 2 ವರ್ಷ ಹತ್ತು, ಪ್ರತಿ ವರ್ಷ ಬ್ಯಾನ್ ಆಡ್ ಅಂಡ್ ಎಂಗುಲ್ ಚೆನ್ನೈ ದಾಕುಲು. ಅವು ಮರ್ಯಾದೆ ಕೆಟ್ಟಿದ್ದು ಬಕ್ಕ. ಮಲ್ಲೆ ಜಂಗುಲ್ ಮರ್ಯಾದೆ ಹಿಡ್ದು ಆಡಿದ್ರೆ ಮಲ್ಲೆ ಜಂಗುಲ್ ಚೆನ್ನೈ ವೇಸ್ಟ್. ಈ ಮನ್ಪ ಕುಲ್ಲು, ಈ ಮನ್ಪ ಕುಲ್ಲು ಐತೆ. ಪೋತಿನ ದಾಯನ ಆಯನ ಹೋಗಿ ಕಾಮ್ರ ಕೊಲಿದಿನ ಬಾಲ್ ಒಂಜಿ രണ്ട് ಬಲ್ಲಿರ ಕುಲು ಪೂರ ಒಂದುಲ್ಲ ಮಾರ ಗ್ರೌಂಡ್ ಉಡು. ಕಡಬಡ್ಲೆ ಏರಿಯವು ಸಾಯ್ ಓಡೆ ಗೋಡೆ ಬೈಂಡ್. ವೆಯ್ಟ್ ವೆಯ್ಟ್ ದಾಗಿನ ವೆಯ್ಟ್. ಗೋಡೆ ಬೈಂಡ್. ಆಗಿದೆ ಪಾಪ. ನಿಕ್ಲು ಅವು ಮತ್ತೆ ತೂವನ್ಲೆ ಪಾಪ ಮೋಕೆ. ಚೆನ್ನೈಗೆ ಮೋಕೆ. ನಿಕ್ಕಿದೆ ನಂಜೆ ಅವನಿ. ಅತ್ತಿ ಒಬ್ಬಿರಡ ಅಣ್ಣ ಉದಯನಲ್ಲ ಕಾಸೆಡು ಎನ್ನ ಉದಾರ ಗೊಬ್ಬರ ಎನ್ನ ಉದಾರ ಗೊಬ್ಬರ. ಜೀರೋ ಜೀರೋ ಔಟ್ అయినದ. ನಮ್ಮ ದೀಕ್ಷಿತ್ ಬಾಯಿ ಬಾರಿ ಬೆಚ್ಚುಡಲ್ಲಿ. ಆಯ್ ಆಯ್ ಪನೊಂದುಲೆ ಏನಾಗುತ್ತದೆ ಟೀಮ್ ಇಷ್ಟ ನೇನ್ ಏನು ಲೂಡೋ ಗೊಬ್ಬುನಾಳು. ಯಾರ ಚಂಗರನ್ನ ನೀವು ವೇದದ ಯಾರ? ಬೋಲಿ ಮಗ. ನೀ ಕೋಲಿಗೆ ಅಂತ ಅಕ್ಕಿ ಹಾಕುದಂತ. ಅವತ್ತು ಬ್ಯಾಟ್ ದಕ್ಕ ಹೋಗಿ ಪಾರು ವಿಜಿನ ಬಿಚ್ಚಿಡು. ಆಯ್ ಬೌಲರ್ ಬಂದು ಎಂತದ ನೀನ್ ಬ್ಯಾಟ್ ತಗೊಂಡು ಹೋಗ ಸಾ. ಅಗುಲ್ ಬಲ್ಪ ರೆಡಿ ಆತಿರ್ ಪೂರ ಇಲ್ಲ ತಗುಲು. ನಾಳೆ ಜೀವ. ಪನ್ಲಿ ಬಾಯ್ ನಾದು ಇಡು ದಾನಿ ಬುಲ್ಪುಂದ ನೀರು. ಅಬ್ಬ ಬಲಿಪ ನಮ್ಮನೆ ಜೀವ. ಕಣ್ಣು ಬರ ಕೆಂಪು ಕೆಂಪು ಆಯ್ತು ಛೆ. ಆರು ಬಂಡ ಆರು ವರ ನಿಮ್ ಕಾರಣ ಪೊಣ್ಣ ಎನ್ನಿನಿ ಔಟ್ ಎನ್ನಿ ಅಲ್ಲಿ ನಿತ್ಯ ಮೇನ್ ಬೌಲರ್ ಇದ್ದಾರೆ. 2 ವಿಕೆಟ್ ತಿಂದಿದ್ದಾರೆ. ಎರಡು ಒಂದು ಫೋರ್ ಬಿಟ್ಟಿದ್ದಾರೆ. ನಮ್ದು ಮೈನ್ ಬೌಲರ್ ಇದ್ದಾರೆ ಹರ್ಷಲ್ ಪಟೇಲ್ ಯಾನಿ ಸಚೆ. ಸಚಿನ್ ಯಾರು ಲೈನ್ ಹಾಕುದು ಬೇಡ, ಅದು ಫಿಕ್ಸ್ ಆಗಿದೆ. ಲವರ್ ಬಾಯ್ ಲೈನ್. ಎಂತದ ಅವ ಎಂತ ಬೌಲಿಂಗ್? ದಾಲುಂಡ. ದಾಲಂಡ. ದಾಲುಂಡ. ಒಂದು ಟೈಟಲ್ ಧನುಷ್ ಲವ್ ಫೈಲ್. ಎನ್ನ ಲವ್ ಹೆಜ್ಜಿರ ಪಾಪ ದಯ. ಲವ್ ಫೈಲ್. ಹಾಗೆ ಕನ್ಫ್ಯೂಷನ್. Dubai love. ಓ ನೈಜೀರಿಯಾನಾ? ಅಲ್ಲ ಅಲ್ಲ ಅಲ್ಲ, ಐಕಿತ ಅಲ್ಲ ಅಲ್ಲ. ದಿನೋಲು ಒಂದೇ ಸಾಂಗ್ ಪಾಡೋದು ಉಪ್ಪು ಸ್ಟೇಟಸ್. ಆ ಫೀಲಿಂಗ್. ಪುಂಡಿ ಪುಂಡೆ. ಕುಟುಂಬದಾಗಲೇನ ಪೂರ. ನಮ್ಮ ಇಂದಿನ ಪಂದ್ಯದಲ್ಲಿ ಉತ್ತಮ ಅರುವಾರಿಯಾದ ಅಪ್ಪು ಶೆಟ್ಟಿನವರಿಗೆ ಕಾಣಿಕೆ ಡಬ್ಬವನ್ನು ಕೊಡಬೇಕು. Chennai super Kings. ಬಂಗವತ್ತಾಂಡ ಗೆಂದಿಯ ಮಲ್ಲೆ ಜಟ್ಟೆ ಅಪ್ಪ. ಯಾನ್ ಆಸೆ ಬಿಟ್ಟೆ ಮಾರೆ, ಕಿಟ್ಟ ಒಂದ್ ಲ್ಯಾಗ್ ಉಂತದ್ ಕೊಡ್ತೆ ಮಾರೆ. ಸಾರಿ. ಔಟ್ ಬಂತದ್ದು ಬೋಳಿ ಮಗ, ಬೋಳಿ ಮಗ ನನ್ನನ್ನು ಔಟ್ ಮಾಡಿ ನೀನು ಮ್ಯಾಚ್ ವಿನ್ ಮಾಡಿಸಿದ. Well played. Well play, well play. ಏತ್ ಏತ್ ರನ್ ಹಾಕಿ? ಏತ್ ರನ್ ಹಾಕಿ? 5 ರನ್ ಹಾಕಿ. ಸೊನ್ಪೋಡ್ ಐವ ಆಯ್ನಾನೆ ಎಟ್ಟೆ ಉಂಟು ಹೋಗುದೆ. ಫಸ್ಟ್ ಅಂಡರ್ ಪೋತಿನ, ಲಾಸ್ಟ್ ವಿನ್ ಮಾಡ್ಕೊರಿ. ಟೀಮ್ ನೆಟ್ಟೆ ಕಂತೋರಿ, ಬಾರಿ ಖುಷಿ ಆಂಡ್. ಉದಯನಗದಾಲ ಮೆಸೇಜ್, ಉದಯನ್ ಕೋಡೆ message, voice message ಬೈದು ನಿನ್ಗೆ ಟೀಮ್ ಡಲ್. ಆಗುದ ಮೆಸೇಜ್. ವಿನ್ ಆಗ್ಬೇಕು. ಆರೊಂಜಿ ಪರಕೆ ಅಣ್ಣ, ಆರು ಪರಕೆಲ್ಲ ಬಂದು ಪಾಪ. ಇತ್ತೆ ಫೋನ್ ಇತ್ತೆ ರಡ್ಡು ಮೆಸೇಜ್ ಉಪ್ಪೈತೆ ಅಯ್ಯನ್ನ. ನೇರ ಸಂತನ ಕಿಸ್ಸು ಆತನಿಗೆ, ಕಿಸ್ಸು ಆತನ. ಎಂಜ ಬರ್ತದೆ? ಅಪ್ಪು I love you ಗೆ. ಇನ್ನು ಚೆನ್ನೈ ನಂಗೆ ಹೊಡಬೇಕು. ಚೆನ್ನೈದು ಒಂದು ಬಾರಿ. ನಮ್ಮ ಒಂಜಿ ಪೊರ್ಲುಡು ಉನ್ನಾಯ. ನಮ್ಮ ಅಪ್ಪು ಶೆಟ್ರು ಒಂಜಿ ಮ್ಯಾಚ್. ರಡ್ಡು ಮೂಜಿ ವಿಕೆಟ್ ಎತ್ತದು 50 ರನ್ ಮಲ್ತೀರು. ರಡ್ಡು ಮೂಜಿ ಕ್ಯಾಚ್ ಲ ಬತ್ತೀರು. ಇನಿ ಆರ್ನಡಿ ಗೇಮ್. ಓಕೆ, ಅಂಚನೆ ಏನೋ ಔಟ್ ಮಂತು ಬಿಡಿ ಮಂಗೆ ಅಂಪರ್ ಇತ್ತದಲ್ಲ, ಆ ಔಟ್ ಬರೋದಿಲ್ಲ ಇಂಕ್. ಫೀಲಿಂಗ್ ಅಂಚೆ ರಾತ್ರಿ ನಿದ್ರೆ ಜಪ್ಪು ಜೈನಿ. ಜಪ್ಪು ಜೆಗೆ ಹಣ ಪತ್ತಿತಿ ತಿಂಪೆಗೆ ಅಲ್ಲ ಬತ್ತಿ ಚೆನ್ನೈ ಚೆನ್ನೈ ಅಂಗಿ ವಾಡೊಂದು. ನಮ್ಮ ಅಪ್ಪು ಶೆಟ್ಟಿ ಏನಿತ್ತು ಹೀರೋ. ಹೆಂಗ್ ಬೇತ ಮ್ಯಾಚ್ ಬರುಂಡೆ, ಸಬ್ಸ್ಕ್ರೈಬ್ ಮಲ್ಪುಲೇವೆ. ಯಾನ್ ಇನ್ನು ಗೊಬ್ಬೆ ಹೆಂಗಲ್ಲ ಕಿಟ್ಟೆ ಗೊಬ್ಬಿನಿ, ಕಿಟ್ಟೆ ಹೆಂಗ್ ಸಪೋರ್ಟ್ ಕೊರಿ ಅಲ್ಲ. ಆಯೆ ಕೋಳಿಗೆ ಅಕ್ಕಿ ಆಗುತ್ತಾ ಬೇವರ್ಸಿ ನೀನು? ಈ ಕೋಲಿಗೆ ಅಕ್ಕಿ ಎಂದು ತಾರಾಯಿಗೆ ಅಕ್ಕಿ ಮಾಡ್ರೆ ಮಗ್ಗ. ಕ್ಯಾಪ್ಟನ್ ಆದೊಂಜಿ ಎತ್ತು ಪ್ರೆಷರ್ ಉಪ್ಪುಂಡು. ಪ್ರೆಷರ್ ಆದ. ಹಾ, ನೀನು ಮ್ಯಾಚ್. ಮ್ಯಾಚ್ ಅಂಕಲ್ ಬಾರಿ ಬಂಗಡು, ಬಾರಿ ಶೋಕುಡು, ಬಾರಿ net interested. Win win ಮೇರು ನಿಕೇತನ್ ಶೆಟ್ಟಿ ಬಂದು ಎಂಕ ಒಂದು ಸಬ್ಸ್ಕ್ರೈಬರ್ ಬೊಕ್ಕಾರು ಮಲ್ಲ ಕ್ರಿಕೆಟ್ ಪ್ಲೇಯರ್ ಲಾತೆ ಆದಿತ್ಯ. ಮಲ್ಲತ್ತು. ಮಲ್ಲ ಪ್ಲೇಯರ್ ತೂಯ ವಿಡಿಯೋ ತೂಯರ್ನ ಅಂಚ ಎಂಕ್ಲೇನ್ ಮೀಟರ್ ಅಂದ್ ಅಲ್ಪರ್ದು ಬೈದರು. ಅಲ್ಪರ್ದು. ಅಲ್ಪರ್ಸದ್ ಬೈದರು. ಕಾರಣ ಒಂಜಿ ಪ್ಲೇಯರ್ಗೆ ಎಂಕ್ಲೊಂಜಿ ತಿಗ್ಗ. ತಿಗ್ಗ. Thank you for coming. ಓಕೆನಾ? ಸರಿ. ಬಾಯ್. ತಿಕ್ಕ. ಓಕೆ. ಎಲ್ಲ ಬರ್ತಾನೆ. ಓಕೆ ಓಕೆ, ಬಲಿ ಬಲಿ. ಕಾಂಡ ಬೇ. Okay okay, thank you for coming. Welcome, welcome. You from? I'm from Mumbai. Mumbai. India, India. Okay. How are you? Good, good. Nice See you, meeting see you, you, see you, man. see you. Bye, bye. ಸರಿ. Okay, bye. ಸರಿ. ಬಾಯ್. ತಿಕ್ಕ ತಿಕ್ಕ. ನಿನ್ನ ಫ್ಯಾನ್ ಬತ್ತಿಂದು ಇಟ್ಬೋದು, ಮಸ್ತ್ ಇಡು, ಬೆಂಚ್ ಇಡು. ಅಪ್ಪು ಮಿನಿ. ಅಪ್ಪೆಯ ಆಯ ಗೊತ್ತುಂಡು ನಾಂಡಲ ಕೊರ್ನೆ. ಕೊರ್ನೆ. ದಯಪಂಡ ಆಯ ಗೊಬ್ಬೋಡು ದೀಕ್ಷೆ ಒಂಜಿ ಒಂಜಿ ಬೌಂಡ್ರಿ. ಸ್ವಾರ್ಥ. ಬೌಂಡ್ರಿ ಹಾಕಿ. ಸ್ವಾರ್ಥ. ಫಿಶ್ ಅಪ್ಪು ಎಲ್ಲ ಬಿದೇದಿ ಕಾಯ ಅಪ್ಪನ್ ಬಿದೇದಿ ಕಾವ ಸೆಲ್ಫಿಶ್ ಗೊಬ್ಬುಂಡ ಕಾಲಿ ಆಯನ ಸ್ಕೋರ್ ಆವಡು. ಆಯಗ man of the match. ಹಾಗೆ ವಿಕೆಟ್ ದಿಕ್ಕೊಡು, ನಾನು ಕ್ಯಾಚ್ ಬತ್ತೋಡು. ಅಂಪೈರ್ ಉಂತುದೆ. ನಾನೇ ಬ್ಯಾಟಿಂಗ್ ಮಲ್ಪೊಡು. ನಾನು ಅಂಪೈರ್ ಆಯ ನಾನ್ ಸ್ಟ್ರೈಕ್ ಉಂಟು, ಔಟ್ ಔಟ್. ಆಯ ಎಂಕಲ ಟೀಮ್ ಗೊಬ್ಬುನ, ಆಗಲ ಟೀಮ್ ಗೊಬ್ಬುನ. ಅಪ್ಪು. ಮರ್ಯಾದೆ ಇಜ್ಜೆ. ಅಪ್ಪು ಅಂದ್ ಬೋಡ. ಸಿಎಸ್ಕೆ ದಕುಲು ದಾಯೆಗ್ ಇಂಚ? ಅವು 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 ಅಪ್ಪು ಇಂಚೆ ಮಂಪರ ಬಲ್ಲಿ. ಮುಂಬೈ ಬೊಕ ಸಿಎಸ್ಕೆ ಅಣ್ಣ ಮೇಕನಕುಲವು. ಅಲ್ಲ, ಮುಂಬೈದ ಯಾವ್ದು? ಏರ್ ಮುಂಬೈ. ವೇಸ್ಟ್ ಇರುವೆಲ್ಲ. ದೂರ ಜೈದೆ ಮ್ಯಾಚ್ ಹೋಯ್ಜೆ ಅವೆಲ್ಲ ಬೋತಿಜೆ. ಆ ಐಕಾನ್ ಪ್ಲೇಯರ್ ಅಲ್ಲ ಅಷ್ಟೇ. ಮಲ್ಲಿ ಜಿಂಗ್ ಬೌಲಿಂಗ್ ದಿಕ್ಕದನು. ಎಡ್ಡೆ ಬೌಲಿಂಗ್ ಕೊಡ್ತೀನಿ. ನೀರು ಬರಂದಿಲ್ಲ ಎಗ್ ಮೇರೆ ಬೌಲಿಂಗ್ ದಿಕ್ಕಣಿಗೆ ಅಪ್ಪ ನೀರು ಬರ್ಪನೆ ಬೊಚ್ಚಿಂದ ಮೇರ್ನ. ಜಪ್ಪಡಲ್ ಜಪ್ಪಡಲ್ ಏನ್ ಮಾರ್ರೆ ನೀವು? ಗುರು ಏರಿಗೆ ಗುರುಗ. ಅತ್ತಿಯ ಗುರು ಡೈಮಂಡ್ ಗುರು ಏನಂದ ಆಲ ಬಂತೀನಿ. ಕಾರ್ತಿಕ್ ಬಣ್ಣದಲ್ಲಿ ಜಪ್ಪಾಡು ಬಂದು. ಗುರು ನೀನ ಬರ್ಡೇ ಪಾರ್ಟಿಗೆ ಬನ್ನಿ. ಏ ಗುರು ಐಕೆ ಕಟಿಲು ಬೋತಿಜೆ ಪಾರ್ಟಿಗೆ ಏನು ಬಂದು. ಬಟನಾ ಅವನಂದ ಇಡಲ ವೈಜದು ಸಾರು ಜೈದಿನಿ. ಕವನನ್ನ ಓ ಕವನನ್ನ. ಅವನು ನೀರಿನ ಬುದ್ಧ ಡೇರ್ ಗೊಬ್ಬರ. ಈರ್ನ ಬುದ ಡೇರ್ ಗೊಬ್ಬಿನಿ. ಉಂತಾಲೆ ಮೂಲೆ. ಚಾನ್ಸ್ ಇಜ್ಜಿ ಆತ್ರನೆ ಒಂಜಿ ವಾರ ಲಾಕರ ತಂದಿಡ. ಉಂತಾಲೆ ಮೂಲೆ. ಅಂಡರ್ ಬಾರ್ದಾರೆ ಸತ್ಯವನ್ನೇ ಅಂಡರ್ ಮಿನಿ ಬಾರ್ದಾರೆ ಮೇಲೆ ಶೈಲಿ ಬಂದ್ರೆ ಬಿಲ್ಕುಲ್ ಚಾನ್ಸ್ ಇತ್ತು ಬೌಲರ್ ನಾಗ ಲತ್ತಿಗೆ ಬಾಲ್ ಬಾರ್ದು. Bye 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 bye. ಬೇಜಾರ್ ಮಲ್ಪುರ್ಚಿ ಒನಸ್ ಮಲ್ಪುಲೇವೆ ಒನಸ್ ಪೂರ ಮಲ್ಪುಲೆ ಅಪ್ಪನ ಅಪ್ಪನ ಇತ್ತಿನ ನನಗೆ ಗೊತ್ತಿನದು ಅಪ್ಪು ಶೆಟ್ಟಿನ.